ಬಲ ಪರ ಬಲ ಏನಲ್ಲಕ್ಕ ನಿಕ್ ತೀರಿಂದ ಏನಲ್ಲಕ್ಕ ಕುಸ್ತಿ ಮಲ್ಪು ತೂಪಾವು ತೂಪಾವು ಉದುವ ನಮೂನೆದ ಕೋರಿಯ ಯಾನೆ ಉದ್ದಂದೆಂಡು ದಿನತ್ತ ಏನಾರ್ದು ಉದ್ದಂಡು ಕೊಂಚ ಪ್ಯಾಂಟ್ ಬೊಲ್ಲಾರೆ ಮೀಟರ್ ರೇತು ಬೋಡು ಅತ್ತು ಕುಟ್ಲದ ಊರು ಏರಂಡ ಟೈಲರ್ ನಕಲು ಉಪ್ಪೇರ ಕುಜಾಲ್ದುಲ್ಲೇವೆ ಭಾರಿ ಉದ್ದಂಡಿಯ ಭಾರಿ ಉದ್ದಂಡು ಹಾಡುಂಡು ಚಾಂಪು ಗೊತ್ತಾ ಜತ್ತ ಅಣ್ಣ ಊರು ತುಂಬ ಬೋಲ್ದಾತನು ಕುಜಾಲ್ ಚಾಂಪು ಬೋವು ಅದು ಪುನೆತ್ತ ಗೊತ್ತಾವ್ದು ಸೈಯೋ ಸೈತನ ಗೊತ್ತಾ ಜರೆ ಜರೆ ಗಡ್ಡ ಚಪಾಯಿ ನಾಲಂದ ಕಾವಲಿ ಕಿಚತ್ತೊಲೈ ಅಜ್ಜಿ ಬತ್ತಿತ್ತು ನಗ ನಾನೇ ತೂಪರೆ ಒಂಜಿಬೆ